Hi guys, welcome back to my YouTube channel. Pidartha madhyana temple ga pidarthana era temple and leto leko tapudu dumma baydun guys ansha epodana channel subscribe man jara subscribe man play notification on the oh yale socks weep tule guys bele guys duradi oh gadi rohna तुम्हारे तुम तो guys mana popunu rashit na madra inku dad man gottachingulte pondalla guys bappa ನಮ್ಮ ಊರು ತಾಲಪೆಟ್ಟು ಕಾಸಗೋ ಪದರ್ಬೋ ಎಲ್ಲೈತೆ ವರ್ಷ ಬರೋನು guys good luck by the angle yang baru ya pemula guys kadri parking by the so in first urva temple batta urva mariamma devasthanam kommundu guys Furniture park. Kita mana sudah bodoh deh, sana pot kami mana sport konteran itu jauh berapa? Anjay simplo ular banna gani leta ditadu. Simplo urva temple koya, mariamma devasthana tu batta implo. Mast shop undu devasthana tu le. Anjay guys inglo mana sikun la mana inglo mule mankune ura temple lo mast shop undu mana manki panda balala undata pais hettundu guys ula like ittana ದೇವಸ್ಥಾನ ಕಟ್ಟೆ అది క్లాసులో అవి ఏంటి క్లాస్ ఉంటే ఒక వాతావరಣ ಪತ್ತೆ ಏಮಂತದೆ ಅದರ ಬಗ್ಗೆ ಮಾಹಿತಿ ಪಡೆದ್ರೆ ಕೊಡಲಿ ದೇವಸ್ಥಾನದ ಒಟ್ಟಾರೆ guys, kalau kutrol itu kalau
Mata. Temple do live pura poda andu. Surputta kono pedana kan kuddoli. Ye ancho punir pone chop. Ame neeru undala. Sari barodu. Guys, lion to lion at tiyaw, chirate ya. Chirate. Huh? Hamba betta. Kau. Awi naam ita. Hello. Navila. Giraffe na. Balinch bal. Guys, simple malu. Parisara vikshani. Ina. Lion. Lion. Computer, laptop देते हैं ना। और mana sponge enjoy मिलता ना। Hi guys, look for the video continue. सायंकाल कोडे बन्नागाने लेट आगिತ್ತು कोडे ಗಂಟೆ ಆಯ್ತು ಬನ್ನ ಬಿಗ್ ಬಾಸ್ ಸುರುಟೆ 3 ಇಯರ್ ಲಗೇನ್ ಪೂಜೆ ನಾನು ನಾಯಿರ ಮೂಸನ್ನು ನಿಕ್ನಲ್ಲ ಶೋ ಸಾಯಂಕಾಲ ಬನ್ನಗಾನೆ ಏನ್ ಗಂಟೆ ಆತಂದು ಇಂಕಲ ಸಂತೆ ತಿರುಗುದ ವಿಡದಾಲ ಮಂದಸಿ ಮನ್ಪರ್ಲಾತಜಿ ಮನ್ಪರ ಬಿರ್ತು ಸೇರಿ ಜೋಕುಲು ಸೊ ಸಂತೆ ತಿರುಗುದು ಬೊಕ್ಕ ಚೂರ್ಚ್ ಪರ್ಚೇಸ್ ಮಂತದು ಸೀದಾ ಬತ್ತನೆ ಇಂಕಲು ಬನ್ನಗ ಎನ್ನ ಗಂಟೆ ಆತನ ಅಂಚಾದ ಸ್ವಯನೇ ಇಚ್ಚಾಂಡು ನಾನು ಕೊಡೆ ವಿಡಿಯೋ ಮಂದಿಸಿ ಜನ್ಮ ತೂರಾನಿ ರಾಧಾ ಹೆಂಗ್ ಮೊಲ ಬಂದತ ಜೋಕುಲು ಬಿರ್ತು ಜೇರ್ ಬಂದ ಒಂಜಿ ಬಾಲ ಬಿಟ್ಟ ಅಂಚಾ ಪರ್ಚೇಸ್ ದಾಲಿದ್ದಿ ಸಾಕ್ಸ್ ಬೊಕ್ಕ ಮಂಡೆಗೆ ಹ್ಯಾಟ್ ಅಂಚನೆ ಬೊಕ್ಕ ಕುಯ್ಪನ ಮಾಯ ಜನ್ಮಗಾಲ ಕುಯ್ಪಾದಶಾನ್ ಒಂಚಿ ಪ್ಯಾನ್ ಪಂಡಗಿಯ ಗಾಳಿ ಪಾಡ್ರೆ ಬಾಲಿ ಅಂಚೆಂದೆ ತೊಂದು ತೆಂಕಲು ದಾಲದೆ ತೊನ ರಾಯ್ಚ್ ಮಸ್ತ್ ಇತ್ತು ಸಂತೆ ಬೊಕ್ಕ ಮೂಲ ಸಂತೆ ಏನ ದೇ ಎನ್ನ ಸಂತೆ ದೇವರೇ ತೊಲೆ ಗ್ಯಾಸ್ ತೊಲೆ ಗ್ಯಾಸ್ ಒಂಜಿ ಹೇರ್ ಬ್ಯಾಂಡ್ ತೊಂದು 10 ರೂಪಾಯಿದ ಅಂಚ ಸಾಕ್ಸ್ ತೊಲೆ ಕೊಂಚ ಹ್ಯಾಟ್ ಅಂಚನೆ ಒಂಚಿ ಮಲ್ಲ ಲ್ಯಾಪ್ಟಾಪ್ ತೊಂದು ತೊಲೆ ಕಮ್ಮಿದ ಲ್ಯಾಪ್ಟಾಪ್ ಅಂಚಿನ ಲ್ಯಾಪ್ಟಾಪ್ ತಿಕ್ಕಂದ ಮಕ್ಕೊಲ್ಲ ಅಂಚನೆ ಫ್ಯಾನ್ ಕಾಸ್ ಅಂಚ ಈತದ ತೊಂದ್ರೆ ನಿಂಗ್ಲಿಗೆ ಬೊಕ್ಕದ ತೊನ್ನ ರಾಜ್ ಅಂಚ ನನ್ನ ಬರ್ಪಿ ವರ್ಷನ ಆ್ಯಂಡ್ ತೊನೋಡು ಬಂದ ನನ್ನ ಬರ್ಪಿ ವರ್ಷದ ತೊನೋಡಾದ್ರೆ ಅಂತ ಸೌಂಡ್ ಗೆಲ್ಲಪ್ಪ ಜೋಕು ಯಾನ್ ಸುರುಕ್ ಎನ್ನಿನಿ ಅಂದು ಇಂದು ಮ್ಯೂಸಿಕ್ ದಲ್ಲ ಪಾತ್ರ ನಾನು ನಿನ್ನಿ ಅದು ಬೀನ್ಗಾಯಿ ಪಾತ್ರ ಕ್ಯಾರೆಟ್ ಸೋಕು ಹೆಚ್ಚು ಬುದ್ಧಿಯ
ತಿರ್ತದೇಟುಂಡು ಮೀನು ಅಂಚ ಗೈಸ್ ಮೀನು ಮಾಡ್ತಾರೆ ಮೀನು ಮಾಡ್ತಿದ್ದೆ ತಿನ್ನೋಡು ನಿನ್ನ ಅಂಗಿ ಉಂಟು ಅಂಗಿದ್ದು ಹೋಗ್ಯೋಳು ಏನು ಅಲ್ಲ ಪ್ಯಾಂಟ್ ಮಾತ್ರ ವೀಡಿಯೋ ಅತ್ತ ಮಂಚಿನಿ ಐಫೋನ್ ಪಾಸ್ ಆಗ್ಲಿಕ್ಕೆ ಅಂಗನಡಿದ್ದ ಸಂಚೆ ಒಂದು ವಿಷಯ ಬಾವು ಬೇಜಾದ ವಿಷಯ ಅಂಚೆ ವ್ಲಾಗ್ ಎಂಡ್ ಮಂತೊಂದಿಲ್ಲ ಅಂಚೆ ನೀನು ಪೋಸ್ಟ್ ಮಾಡ್ಬೇನ್ ಸೊ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕೆ ಗಾಯ್ಸ್ ಬಾಯ್ ಬಾಯ್ ಏತು ಸಮಯ